ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟಿಪ್ಲೆ ಏಪಲ ತೇಳ್ತುಂದುಪ್ಲೆ. ಎನ್ನ ಪುದರ ಅಶ್ವತಿ ಜಿ ಪಂಡದ. ಅಂಚನೆ ಇನಿ ವಿಟ್ಲ ಬೇಡಿ ವಿಟ್ಲ ಜಾತ್ರೆ ಅತ್ತ, ಪಂಚಲಿಂಗೇಶ್ವರ ಟೆಂಪಲ್ ಜಾತ್ರೆ ಅತ್ತ, ಐಕ್ ನಮ್ಮ ಇನಿ ಪೋಯಿ. ಅಂಚನೆ ಇನಿ ಪೂರೆರ್ಲ ಪಂಡೇರಿ ಇನಿ 5 ಗಂಟೆಗೆ ನಮ್ಮ ಕ್ರಿಕೆಟ್ ಗೊಬ್ಬುಗ. ಇನಿ ಫುಡ್ ಕಾರ್ನರ್ಲ ಬಂದು ಇನಿ ಕ್ರಿಕೆಟ್ ಗೊಬ್ಬುಗ ಪಂಡದು 5 ಗಂಟೆಗೆ ಸೀದಾ ಗ್ರೌಂಡ್ಗೆ ಪೋದು ಪೊರ್ಲುಡೆ ಕ್ರಿಕೆಟ್ ಪೂರ ಗೊಬ್ಬುದು ಒಂಜಿ ಆಜೆ ಮುಕ್ಕಲು 7 ಗಂಟೆನ ಸೀದಾ ನಮ್ಮ ಇಲ್ಲಡೆ ಬತ್ತದು ಚಾಯ್ ಪೂರ ಪಾರದು ವಿಟ್ಲ ಬೇಡಿಕೆ ನಮ್ಮ ಡ್ರೆಸ್ ಪೂರ ಚೇಂಜ್ ಮಂತದ ಮೆಲಾನೆ ಬೈಕ್ ನಮ್ಮ ಪಿದಾಡ್ಯ ಪೆರಲಾಗ ಪೋದು ಅಲ್ಪಾರ್ದು ಫ್ರೆಂಡ್ ಇಲ್ಲಡೆ ಪೋದು. ನಮಸ್ಕಾರ ಫ್ರೆಂಡ್ಸ್, ಅಂಚನೆ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತುಂದು ಪ್ಲೇ. ಎನ್ನ ಪುದರ ಅಶ್ವತಿ ಜಿ ಪಂಡದು. ಅಂಚನೆ ನಮ್ಮಟ್ಟಿಗೆ ಇನಿ ಪ್ರಮೋದು ಎನ್ನ ಮೆಗ್ಗೆ ಅಂಚನೆ ಎನ್ನ ಅಣ್ಣೆ ಕಂ ಫ್ರೆಂಡ್ ಅರ್ಗ ಎನ್ನ ಫ್ರೆಂಡ್ ಪೂರ ಉಲ್ಲ. ನಮಿತ ದೂರ ಹೋಗೋಣ ಬಂದಡ. ಇನಿ ವಿಟ್ಲ ಜಾತ್ರೆದ ಬೇಡಿ ನಮಿತ ಸೀದಾ ವಿಟ್ಲ ಜಾತ್ರೆಗೆ ಹೋಗಿ ಫ್ರೆಂಡ್ಸ್. ಅಲ್ಪಡ್ದು ನಮ್ಮ ಸೀದಾ ದೂರ ಪೋಯ ಪಂಡ ಪೆಟ್ರೋಲ್ ಪಂಪ್ಗೆ ಹೋದು ಪೆಟ್ರೋಲ್ ಪಾಡ್ಯಾರ ಪೋಯ. ಯಾನ್ ಎಲ್ಲಿಡು ಪನ್ಪೆ ವಿಟ್ಲ ಓಲುಲೈನ ಪಂಡಂಡ ಭಾರತ ದೇಶಡು ಕರ್ನಾಟಕ ರಾಜ್ಯಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬಂಟ್ವಾಳ ತಾಲೂಕು ಉಪ್ಪುಣೆ. ನಮ್ಮ ಊರುಡ್ದು 23 ಕಿಲೋಮೀಟರ್ ಉಪ್ಪುಣೆ. ಅಂಚನೆ ಪುತ್ತೂರುಡ್ದು 15 ಕಿಲೋಮೀಟರ್ ದೂರ ಉಪ್ಪುಣೆ. ಅಂಚನೆ ಕುಡ್ಲಾಡು ಏತ್ ಕಿಲೋಮೀಟರ್ ಉಂಡು ಪಂಡ 25 ಕಿಲೋಮೀಟರ್ ದೂರ ಉಪ್ಪುಣೆ. 25 ಅತ್ತು 43 ಕಿಲೋಮೀಟರ್ ದೂರ ಉಪ್ಪುಣ ಒಂಜಿ ಊರು ಆತಂಡು ವಿಟ್ಲ. ವಿಟ್ಲ ಒಂಜಿ ಒಯ್ಬಿದ ಪ್ಲೇಸ್ ಆತಂಡು. ಅಂಚನೆ ನಮ್ಮ ಇನಿ ವಿಟ್ಲ ಬೇಡಿಕ್ ಪೋಯ್ ಸೀದ ನಮ್ಮ ವಿಟ್ಲ ಜಾತ್ರೆ ವಿಟ್ಲ ಬೇಡಿಕ್ ಸೀದ ಪೋಯ. ಉಕ್ಕುಡಗ ಎತ್ತನ ಫುಲ್ಲು ಟ್ರಾಫಿಕ್, ಎದುರು ಒಂಜಿ ಜೆ ಸಿ ಬಿ ಇತ್ತಂಡು. ಆಯ್ನು ಓವರ್ಟೇಕ್ ಮಾಂತ ಸೀದ ವಿಟ್ಲ ಬೇಡಿಕ್ ನಮ್ಮ ಸೀದ ಪೋಯ. ವಿಟ್ಲ ಟೌನ್ ಹುಡುಗ ನಡ್ತೋಂದು ಬತ್ತು ಸೀದ ನಮ್ಮ ದೇವಸ್ಥಾನದುಲೈ ಪೊಗ್ಯ ಪೊಗ್ಗುದನ ಫುಲ್ಲು ಜಾನ ಎದುರು ನಡ್ತೋಂದು ಪೋಯ. ನಡ್ತೊಂದು ಪೋಪುಂಡು ನೋಡ್ಚು ಅವೇನು ಕೋಂದು ಪೋಪುಂಡು ನಡ್ತೋಂದು ಪೋಯ. ನಮ್ಮ ಪೋಣ ಎದುರು ಒಂಜಿ ಚರ್ಂಬೂರಿ ಅಂಗಡಿ ಇತ್ತು. ಆಡಗೆ ಸೀದ ಪೋದು ಚರ್ಂಬೂರಿ ತಿಂದ. ಬಾರಿ ಪೋರ್ಲದ ಚರ್ಂಬೂರಿ, 30 ರೂಪಾಯಿ ಒಂಜಿ ಚರ್ಂಬೂರಿಗೆ. ಐನು ತಿಂದು ಅಲ್ಪಡ್ದು ಸೀದ ಪಿದಾರ್ದು ಸಂತೆಗೆ ಒಂಜಿ ರಡ್ಡು ಮೂಜಿ ರೌಂಡ್ ಹಾಕದು ಸೀದ ನಮ್ಮ ದೂರ ಪೋಯ ಪಂಡ ರಥೋತ್ಸವಗ್ ಸೀದ ಪೋಯ. ಅಲ್ಪ ಒಂತೊಂದಿತ್ತೆ ಒಂತೆ ಪೊರ್ತು ಒಂಜಿ ಒರ್ಂಬೆ ಮುಕ್ಕಲ ಪತ್ತರಣ ಬೆಡಿ ಸುರಾಂಡ್ ಟಾಟ ಪಾಟ ಬೆಡಿ ಸುರಾಂಡ್. ನಿಕೀಲೆ ಬೆಡಿತ ಸೌಂಡ್ ಪೂರ ನಿಕೀಲೆ ಕೇಳಲೆ. ಏನ್ ಐನು ವಿವರಣೆ ಮನ್ಪಿರ ಪೋಪುಜಿ, ಬೆಡಿನ ನಿಕೀಲೆ ತೂಲೆ. ಸೋಕಿತ್ತು ಉಂಡಲ್ಲ. ಪಾಣ ಪಾಣ ವಿಟ್ಲ ಬೆಡಿ ನಿಕ್ಲು ತುಯ್ಯ ರಥ ಐಡ್ದುಕ ರಥೋತ್ಸವ ಪೂರಾಂಡ. ಅಲ್ಪಡ್ದ ಮೇಲಾನೆ ನಮ್ಮ ಪಿದಾಡೆ ಪಿದೈ ಬರಿಯರ ಆಪುಂಡ ಫ್ರೆಂಡ್ಸ್. ಫುಲ್ಲು ಜನ, ನಮ್ಮ ಉಂತುನಾಳು ಉಂತುಂಡಾರು, ಅವೇ ನುಕೋಂದು ಆಪುಂಡು. ಫುಲ್ಲು ಜನ ಫ್ರೆಂಡ್ಸ್. ಎಂಚಾಲ ನಮ್ಮ ಪಿದೈ ಬತ್ತ, ಸಂತೆಗೆ ಬತ್ತ. ಸಂತೆಗೆ ಒಂಜಿ ಮೂಜಿ ರೌಂಡ್, ನಾಲು ರೌಂಡ್ ಊರ ಹಾಕುದು, ಒಂಜಿ ಪೊಟೆಟೊ ಟ್ವಿಸ್ಟರ್ ಪನ್ಪುರದ 500 ತಿಂದುದು, ಐಡ್ದ್ ಐಸ್ ಕ್ರೀಮ್ ತಿಂದುದು, ಕೋನು ತಿಂದುದು, ಪೂರ ತಿಂದುದು, ಸಂತೆಗೆ ಪರ್ಪನೇ ಸುತ್ತುವ ತೋಂದಿತ್ತ. ಒಂಜಿ ಬಾರಿ ಪೊರ್ಲು ಈ ಜಾತ್ರೆ. ದಾಯ್ತಾನ ಒಂಜಿ ಫಂಕ್ಷನ್ ಬರಡ, ಒಂಜಿ ವೈಬು ಬೇತೆ ಲೆವೆಲ್ ಉಪ್ಪುಂಡು. ಅಯಡ್ದಕ್ಕೆ ನಮ್ಮ ಜನ ಚೂರು ಕಡಿಮೆ ಬಂದನಾಗ ಸೀದಾ ದೇವಸ್ಥಾನದೊಳಗೆ ಪೋದು, ಕೈ ಮುಗಿದು, ಕಾಣಿಕೆ ಪಾಡ್ದು, ಸೀದಾ ನಮ್ಮ ಪಿದೈ ಬತ್ತ. ಸಂತೆಗೆ ಒಂಜಿ ರೌಂಡು, ರಡ್ಡ್ ರೌಂಡು, ಮೂಜಿ ರೌಂಡು ಹಾಕಿ ನೋಡಿದಕ್ಕೆ ಸೀದಾ ಗೋಬಿ ಮಂಚೂರಿಯನ್ ತಿನಿಯರ ಸೀದಾ ಪೋಯ. ಗೋಬಿ ಮಂಚೂರಿಯನ್ ಎಂಚೆತ್ತಿನ ಪಂಡ ದಾಲ ಎಡ್ಡೆ ಜಂಡ. ಈಗ ಚಾಯ್ ಪಾರ್ದು ಅಲ್ಪಡ್ದು ನಮ್ಮ ಸೀದಾ ಮೆಲಾನೆ ಸಂತೆಗೆ ಒಂಜಿ ರೌಂಡ್ ಹಾಕಿದ ಮೆಲಾನೆ ನರ್ತೋಂದು ಸೀದಾ ನಮ್ಮ ಯಕ್ಷಗಾನದ ಅಡಿಗೆ ಸೀದಾ ಪೋಯ. ಯಕ್ಷಗಾನ ತೋಂದಿತ್ತ, ಒಂತೆ ಬರ್ತು ತೋಂದಿತ್ತ. ಐಡ್ದಕ್ಕೆ ಸೀದಾ ಗೋಳಿ ಬಜೆ ತಿನಿಯರ ಪೋಯ. ಒಂಜಿ ಪ್ಲೇಟಿಗೆ ಗೋಳಿ ಬಜೆಗೆ ಎತ್ತು ಪಂಡ 30 ರೂಪಾಯಿ. ಐಟ್ ಐನು ಪೀಸ, ನಾಲ್ ಪೀಸ ಇತ್ತಂಡು. ಗಟ್ಟಿ ಗಟ್ಟಿ ಇತ್ತಿನ, ಒಯ್ಪೆರಣೆ ಇಜ್ಜಂಡು ಅವು. ಏನ ರೇಟ್ ತುನೇ ಎಂಕ್ ಶಾಕ್ ಆಂಡ್. 30 ರೂಪಾಯಿ ಒಂಜಿ ಪ್ಲೇಟ್ ಗೋಳಿ ಬಜೆ ಪಂಡದು. ಒಯ್ಪೆರ ತೀರನ ಗೋಳಿ ಬಜೆ ತಿಂದು, ಅಲ್ಪ 30 ರೂಪಾಯಿ ಕೊರುದು, ಅಲ್ಪರ್ದು ಸೀದಾ ನಮ್ಮ ಬೈಕ್ದಾಡೆ ಬತ್ತದ, ಸೀದಾ ಇಲ್ಲಡೆ ಬತ್ತ. ಇನಿತ ಲಾಗ್ ಈತೆ. ವಿಟ್ಲ ಬೆಡಿ ಮುಗಿಂಡು. ನಾನದ ವರ್ಷ ತೂಕ ವಿಟ್ಲ ಬೆಡಿ ಮುಗಿಂಡು. ಅಂಚನೆ ಇಷ್ಟ ಲೈಕ್ ಮನ್ಪುಲೆ, ಲೈಕ್ ಮನ್ಪುಲೆ. ಅಡುಂಡು ಪೂರೆರ್ಗ್ಲ ಬೈ ಬೈ. ಒಂದು ಎಲ್ಲ ತೂಕ ಗಾಯ್ಸ್, ಬೈ ಬಾಯ್.